ರೆಡಿ ಬಂತೀಯ. Hi guys, welcome back to my YouTube channel. ಬುಕ್ಕ ಮಾತಾ ಇಂಚಲ್ಲರೆ ಸರ್ಲರೆ ಅಂತ ಫುಲ್ ಪೇಲೆ ಪೂರ ಅದು ಫ್ರೆಶ್ ಅಪ್ ಅದು ಬತ್ತೀನಿ. ಅವಳ ತುಲೆ ಕರೆಂಟ್ ಇಜ್ಜಿ, ಕತ್ತರ ಕತ್ತಲುಂಡು ಇಲ್ಲು ತುಲೆ ಕರೆಂಟ್ ಯಾಪ ಕಾಂಡೇನೆ ಪೋತುಂಡು. ಈತ್ ಮುಟ್ಟಲ ಬೈದಿಜ್ಜಿ ಕರೆಂಟ್ ಇಜ್ಜಂದ ಕಜೆ ಪುಲ ಮನ್ಪೆರ ಒಂದಿಜ್ಜಿ ದಾಳಿಜ್ಜಿ. ಸರಿ, ಕರೆಂಟ್ ಇತ್ತು ದಿನೋಲ ಪೋಪುಂಡು ಯಾಪಲ. ಅವು ದಾದ ಪಂಡ ಮುರುನಿಂಜಿ ಗಾಳಿ ಬತ್ತಿತ್ತುಂಡು, ಜೋರು ಗಾಳಿಡ್ ಕಂಬನೆ ಬುಡ್ದಿತ್ತುಂಡು. ಬೊಕ ಸರಿ ಬಂದಿತ್ತೀರಿ ಪಿರ ದಾದ ಗೊತ್ತಿಜ್ಜಿತ್ತೆ ಕರೆಂಟ್ಲ ಇಜ್ಜಿ. ಅಂಚೆ ಆನ್ ಬೇಗ ಬೇಗ ಪೇಲೆ ಮಂತ್ ಬೊಕ ಫ್ರೆಶ್ ಅಪ್ ಆಯ್ನೆ. ಬೇಗ ಬೇಗ ಆತು, ಒಂಚೂರು ಲೇಟ್ ಆಂಡ್. ಅಂಚನೆ ಇನ್ನೊಂಚೂರು ದೊಂಬ ಇದ್ರು ಬಳಿಕನುಂಡು ತುಲೆ, ಚೂರು ಚೂರು ದೊಂಬುಂಡು, ಮುಗಾಲ್ ಬಾಲ್ ತೋಜೊಂದುಂಡು. ಒಂಚೂರು ಮುಗಾಲ್ ಬರೊಂದುಂಡು, ದೊಂಬಿತ್ತೆರ್. ಅಂಚ ಕುಂಟು ಪಾಡ್ದೆ ಮಿತ್ತ್. ಒಂಚೂರು ಪಸೆ ಆಜಿಂಡಲ ಆಜಡ್ ಕೋಡಲ ಅಂಚಿಂದೆ ಪಸೆ ಆಜಿಂಡ ಉಲೈ ಪಾಡ್ಡ ಬೊಕ ಗಾಲಿ ಗಾಲ ನುಂಗುಡುಂದು. ಆಂಡ ಇತ್ತೆ ಕುಂಟು ಪಾಡ್ದ್ ನೆಮ್ಮದಿಡ್ ಕುಲ್ಲಿಯರ್ಲ ಅಸ್ತ್. ಯಾಪ ಬರ್ಸ ಬರ್ಪುಂಡು ಪಂಡ್ರೆ ಆಪುಜಿ. ಅಂಚ ಇತ್ತೆ ಕುಂಟು ಪಾಡ್ದೆ, ಪಾಡ್ದ್ ಗಡಿ ಗಡಿ ತೂಪುನ ದಾಣ ಅಲ್ಪ ಅಂಚೆ ಮುಗಲ ಬರೊಂದುಂಡು. ಅಂಚ ಒಂಚೂರು ತೂದು ಬತ್ತೀನಿ. ಸ್ಲ್ಯಾಪ್ ಕೊರಡ ಪಕ್ಕ ಬಲ್ತೀನಿ, ಅವು ತೂರ ಮುಲ್ತ ನೀರು ಬೂರ್ತೀನಿ ಅತ್ತೆ. ಅಂಚ ಅದೇ ಇತ್ತೆ ಕರೆಂಟ್ ಬರಂದ ದಾಲ ಮನ್ಪೆರ್ಲತ್ತೆ. ಉಫ್, ಹೆಂಗೊಂಚು ಪಚ್ಚಿದ ಬೋಂಡು ಮಿತ್ತಿರ್ದು ತಿರ್ತು ಪೋಂದು ಜೆಪ್ಪುನೆ. ಈ ಸ್ಲ್ಯಾಪ್ ಪಂಡ ಒಂಜಿಂದು ಬಂಗ ಮಿತ್ತು ಪೋಡು ತಿರ್ತು ಪೋಡು. ಅಂಚನೆ ಬುಕ್ಕ ಕುಂಟು ಪಾಡ್ರಲ ಆತ್ ಜಾಗಿಜ್ಜಿ. ದಾಯೆ ಪಂಡ ಅರ್ಧ ಸ್ಲ್ಯಾಪ್ ಅರ್ಧ ಓಡದ ಒಂಜಿ ಸ್ಲ್ಯಾಪ್ ಫುಲ್ ಚಂಡಿ ಉಂಡು. ಯಾನ್ ಓಡದ ಮಿತ್ತು ಪಾಡ್ದು ಬೈದೀನಿ. ಯಬ್ಬೋ, ಸ್ಲ್ಯಾಪ್ ಪಾರಪ್ಪುಜಿ, ಜಾರುಂಡು ಪಾಮಜ್ಜಿ ಫುಲ್. ಎರಡು ಸಲ ಆತುಂಡು ಅಲ್ಪ ಬೂರ್ದುನ. ಮೆಲ್ಲ ಮೆಲ್ಲ ಪೋಪು, ಬೀಚಿಂಗ್ ಪೌಡ್ರ್ ಪೂರ ಪಾಡ್ದುನ. ಅಂಡ್ಲ ಜಾರುಂಡು, ಕರೆ ಕರೆ ಗಲ್ ತೋಜೊಂದುಂಡು. ಯಾನ್ ಓಡ್ದ ಮಿತ್ತು ಪಾಡ್ದಿನಿ. ಓಡುಂಡು ಚೂರು ಅಲ್ಲ ಪಸೆ ಆಜಿ ನುಂಗುಂಡು. ಅಂಚ ಪಾಡ್ದು ಒಂಪ ಕಂಡಿಲ ಇತ್ತೆ ಬರ್ಸ ಬನ್ನಗರ ಪಕ್ಕ ಬಲಿಪೊಲಿಂದು ಕೊಡದು ಕುಂಟುಂಡು ನುಂಗರ ಅವೆನ್ ಪಾಡೀಜಿ. ಇತ್ತೆ ಪೂರೆರೆಗ್ಲ ಒಂಚೂರು ದೊಂಬು ಬನ್ನಗನೆ ಕುಂಟು ಪಾಡ್ನೆ, ದೊಂಬುದ ಬೇಲೆ ಆತಲ ಚದ ಪನಂಪಗ ಬಾ. ಇತ್ತೆ ಚೂ ಒಂಥರ ಬೋರ್ ಬೋರ್ ಆಪುಂಡು. ಇಜ್ಜಿಂಡ ಇತ್ತು ಪೊರ್ತನ ಚಿನ್ನು ಟಿವಿ ತೋದುಪ್ಪಲ್, ಟಿವಿ ತೇರ್ಲ ಆಪುಜಿ. ನಮ್ಮ ಕರೆಂಟ್ ಮಿನ ಬಯ್ಯ ದುಪ್ಪುಡು, ಬಯ್ಯ ಮೂಜಿ ಗಂಟೆ ಅಂಚ ಆಪುಂಡು. ಅಂಚ ಅದು ಇತ್ತು ದಾಲ ಮನ್ಪೆರ ಆಪುಜಿ. ಬುಕ್ಕ ದಾದ ಪಂಡ ಇತ್ತೆ ಇಲ್ಲಡೆ ಉಪ್ಪುನ ತಾಯಿ ಇತ್ತು ದಿನ ರಜೆ ಅಂದಲ ಗೊತ್ತಿಜ್ಜಿ ನಮಕ್ ದಾಲ ಕರೆಕ್ಟ್ ಪಂತೆಲ್ ಇಜ್ಜೆರ್. ಅಂಚ ಇಲ್ಲಡೆ ಪೊಕ್ಕಡೆ ಕುಲ್ಲೆರ್ದ್ part time job ಮನ್ಪುಗ ಎನ್ನುದಿತ್ತೆ. ಆಂಡ ಬುಕ್ಕ ಏತ್ ದಿನ ಗೊತ್ತಿಜ್ಜಿ, ಒಂಜಿ ಮೂಜಿ ತಿಂಗಳು ಪೂರ ಇತ್ತುಂಡ ನಂದು ಪಿದಯಿ ಬೇಲಿಕೆ ಅಪ್ಪಗ. ಬುಕ್ಕ ಅಮ್ಮ ಪಂಡೇರು ಬೊಡ್ಚಿ, ಏತ್ ತಿಂಗಳು ನಿಂಗೆ ಗೊತ್ತಿಜ್ಜದ, ಒಂಜಿ ತಿಂಗಳು ಪೂರ ವೇಸ್ಟ್ ಅಂದ್. ಅದಕ್ಕೋಸ್ಕರ ಇಲ್ಲಡೆ ಕುಲುಂತ ಈಗ ಮುಲ್ಪ ನಮ್ಮಲ್ಪ ಬೀಡುಂಡು ಮುಲ್ಪ. ಅಂಚ ಹಿಂಗೆ ಎಂತ ಕಟ್ಟಿರ ಗೊತ್ತುಂಡು, ಪೊಕ್ಕಡೆ ಇಲ್ಲು ಇಲ್ಲಡು ಕುಳ್ಳುದು. ಈ ಜೆಪ್ಪುಂಡು ಇಂಚ ಪೂರ ಮತ್ತೆ ಟೈಮ್ ವೇಸ್ಟ್ ಉಂಟು. ಬೀಡೆಲ್ಲ ಕಟ್ಟ ಒಂಜಿ 100 ರೂಪಾಯಿ ಎಲ್ಲ ಬಂದು ಮುರಣಿ ಬೀಡಿದಿರ ಕಣೈತ. ಅಂಚ ಇನ್ನೊಂಜಿ ಕೊರ್ದಾಂಡ್ ಇನಿ ಕಂಡೈತ ನನ್ನ ಸೋಮವಾರ. ಅಂಚ ಕಮ್ತು ಇತ್ತ ಕಮ್ತದ ಕತ್ತೆರ್ದು ಪೂರ ದೀತಿತ್ತ ಇರತ್ತಂತ ಗೊತ್ತು. ನಾವು ಕಟ್ ಮನ್ಪುನಗ ಲೇಟ್ ಆಪುಂಡು. ಅಂಚ ಬೇಗ ಬೇಗ ಬೇರೆ ಮಂತ ಆಯ್ತು ಬೇಲೆ ಹೊಡೆ ಪೂರ ಕಟ್ ಬಂದು ದೀದ್ ಬಿಡ್ತೆ. ಇತ್ತೆ ಬಯ್ಯ ಅಣಗ ಕುಳ್ಳೋಡು ಕಟ್ಟ್ಯಾರ. ಅಂಚ ಅದು ಚೂರು ಪೊಕ್ಕಡೆ ಎಲ್ಲ ಕುಲ್ದು ದಸ್ತಿನ ಬತ್ತು ಬೇಲೆ ಮಂತನ ಚೂರು ಕಾಸ್ಲ ಬೊಕ್ಕ ದಾದೆ ಕಲ್ಲ ಆಪುಂಡು. ಉಂದು ಪೂರ ಅಮ್ಮಡೆಗೆ ಎಣ್ಣೆರ್ದ್ರ ಅಮ್ಮಲ ಒಂಚೂರು ಸೇವ್ ಮಂತಿದ್ದೀನಿ ಆಪುಂಡು. ಅಂಚ ಮುಲ್ಪನೆ ಬಿಟ್ಟು ಕೈತಲ್ಲ ಅಂಚ ದೂರಲ್ಲಿ ಇಜ್ಜಿ ಪೋಡುಂದಿಜ್ಜಿ. ಐಕ್ಕೋಸ್ಕರ ಇತ್ತು ತೋಜಿತ್ತು ಕಟ್ಟಗನೆ ಇನ್ಯಾಂಡ ತೋಜೊಂದಿಜ್ಜಿ. ಉಲಾಯಿ ಪೂರ ಇರಪುರ ಉಲಾಯಿ ದಾಲ ತೋಜುಜಿ, ಚಾರ್ಲೆಲ್ಲ ತೋಜುಂದಿಲ್ಲ. ಕಟ್ಟೆಗ ಅಂತ ಕರೆಂಟ್ ಇತ್ತು ಲೈಟ್ ಪಾಡ್ದು ಕಟ್ಟೆರ ಆಪುಂಡು ಇಂದು. ಅಂಡ ಇತ್ತೆ ಕಟ್ಟಿರ ಬಯ್ಯನೆ ಅಂಡ ಬೀಡಿ ಕಟ್ಟ್ಯಾರ ಮಲ್ಲೆಜ್ಜಿ ಮೂಜಿ ದಿನ ಉಂಡು ಎಲ್ಲ ಎಲ್ಲ ಇನಿ. ಅಂಚ ಅದು ಎಲ್ಲಿ ಬುಕ್ಕನೆ ಕಟ್ಟುಗ ಅಂದ್ ಚೊಂದು ಚಿಟ್ಟೆಯನ್ನು ಬರ್ಸನೆದು ಬರ್ಸ ಬರ್ಪುಣ ಪೂರ ಲಕ್ಷಣ ಉಂಡು. ಕುಂಟು ಏ ಪನಿ ಅಂದ್ ಪೂರ ನೀರು ಪೂರ ಒಂಥರ ಬರ್ಸ ಬತ್ತಲ ತೋಜುಂಡು. ಒಟ್ಟಿಗೆ ಬರ ಎಂತ ಪಾಸ್ ಆಯ್ತು ಪಿರ ಚಂಡಿ ಅಣ್ಣಗ ಒಂಥರ ಇಂದಾಪುಂಡು. ಅದಕ್ಕೋಸ್ಕರ ಚಿನ್ನುಲ ಹ್ಞೂ ಹ್ಞೂ ಗಾಯ್ಸ್ ಅಂತೂ ಕರೆಂಟ್ ಬರ್ತೇನೆ. ಕರೆಂಟ್ ಏತ್ ಗಂಟೆ ಬರ್ತೇನೆ ಚಿನ್ನು ಗೊತ್ತಿ, ಚಿನ್ನುಗೂ ನಿದ್ರೆ ಆಯ್ತಲ್ಲ. ಏತ್ ಗಂಟೆ ಹೊತ್ತು ಕರೆಂಟ್ ಬತ್ತ ನನ್ ತಿಂತು ಯಾಪ ಅಂದು ಓಲೆಜ್ಜ ನೀನಿ ಅಂತೂ ಕರೆಂಟ್ ಬಣ್ಣ ತನಗ ಅಂಚೆತ್ತಿತ್ತೆ. ಪಕ್ಕದ ಕರೆಂಟ್ ಇತ್ತದ ಪಕ್ಕದ ಟಿವಿ ತೇರ್ಲ ಬಿಡಿ ಕಟ್ಟೆಲ್ಲ ತಾಂಡ್ ಅಂಚ ಕುಂಟು ಪೊರದೆತ್ತದ ಕುಂಟು ತೆತ್ರೆ ಬುಕ್ಕ ಇಂದು ದಾದಪ್ಪ ದೊಂಬೆ ಪೋತಿ ಬರ್ಸ ಬರಸರ ಅಂಚಂತೆ. ಇತ್ತ ಕರೆಂಟ್ ಲಂಚ್ ಚೂರು ಪರ್ತನ ಪೋಪು ತೇಪಲಂಜ ಅಜ್ಜಿ ಐನರನಂಗೆ ಪೋಂದೆ ಕರೆಂಟ್ ಕಡಿಗಿರಿ ಪೋಂದೆ ಬರ್ಸ ಕಲಡವ್ವೆ ಪೋದು ಕಾಡೆ ದೊಡ್ಡ ಬರ್ಸಿತ್ತು. ಇನ್ಯಾತು ಇನಿ ಚೂರು ಮಾತ್ರ ಕೋಡೆ ಇಡ್ತ ಕಮ್ಮಿ ಬರ್ಸ ಚಂದ ತೆತ್ತಲೆ. ಸಣ್ಣ ಶಾಲೆ ಸಣ್ಣ ಎಕ್ಸಾಮ್ ಇತ್ತಂದ್ರೆ ಫೈನಲಿ ಸಣ್ಣ ಒಂಜಿ ಎಕ್ಸಾಮ್ ಲಾಂಡ್. ಇತ್ತೆ ದಾದ ಮಂತಂದು ಬೆಲೆ ಪೋಯಿ ಕಡ್ತೊಂದು ನಾಲ್ ಒಂಜ ಕಣಕ ಎಕ್ಸಾಮ್ ಎಂಚಿತ್ತಂಡು? ಎಡ್ಡೆ ಇತ್ತಲ್ಲ? ತಿಂಡಿದ್ದು ಏನ ಎಕ್ಸಾಮ್? ಸಣ್ಣ ಮಸ್ತ್ ಏನಂತಾರೆ, ಮೋಳು ಬೂಸ್ಟ್ ಬೇಡ ತಿಂಗಳು. ಅಲೆಗೆ ಗೊತ್ತಿದ್ದಿಲ್ಲ, ಪಣ್ಣ ಅಲೆಗೆ ಗೊತ್ತಿದೆ. ಬೆಂದಿರೆಗೆ ಚಾದ ಹ್ಞೂ ಕೂರ್ಲಿಕ್ಕೆ ತುಲೆ ಪಾಡ್ದನೆ. ಗೋಧಿ ಮುಗಿದ್ರೆ ನಂಚ ಅರಿ ಪಾಡ್ದನೆ. ರಡ್ಡ್ ಕಿನ್ನಿಗು ಕಿನ್ನಿ ಇದು ಕೊಡ್ತೀನಿ. ರಡ್ಡ್ ಕಿನ್ನಿ ಹಾಕಿದ್ರೆ ಒಂಜಿ ಯಾವುದಲ್ದರೆ ಬಿದ್ದು ತೆತ್ತಿ ಬಂಟೆ ಅಂಚದೆ ಮುಲ್ಪ ಈ ವರ್ಷ. ಬೊಟ್ಟು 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 ಅಡೆಗೆ ಕಟ್ಟನ್ಪು ಯಾವ ಅರ್ಧ ಬೆಂದಿರಿಗೆ ಬುಕ್ ಕಂಚಿ ಕೊಡು. ಹ್ಞೂ, ಶಕ್ತಿ ಮ್ಯಾನ್ ಬೂಸ್ಟ್ ಬೇಡದಿಂದ ಶಕ್ತಿ ಮ್ಯಾನ್ ಅವಳು. ಚಿನ್ನು ಪೋ ಚಿನ್ನು, ಸೀದಾ ಪೋಯಿನೆ ಸಣ್ಣ. ಹೆಜ್ಜಿ ಬಾಹುಬಲಿ ಪಕ್ಕಡೆ. ಆತು ಬಂಗ ಬೆಲ್ಟ್ ಕಟ್ಟ ಅಂತ ಹೇಳಿ. ನಿಕ್ಕಿ ಈ ತಲ ಕೊಡ್ತೇನೆ ನಿನ್ನೆ. ಈ ಯಾವ ಬಂತ ನಿಂಚದ ಬಾಯಿ ಮುಚ್ಚಿ. ನೀಮೇತ ಕಟ್ಟಂತಂದು ಈ ವರ್ಷ ಅವ ಬಾಹುಬಲಿ ಬಾಹುಬಲಿ, ಬೇಗ ಬೇಗ ಬಾಹುಬಲಿ. ಕತ್ತಿ ಗುರು ನನ್ನ ಮೇಲೆ ಕತ್ತಿನ ಬರ್ಪುಚಿ ಇಬ್ಬೊಂದು ಜನ್ಮದಂದು. ಕಟ್ಟಣ ಅಂತಿಂತು ಇಜ್ಜಿ. ಆಂಡ್ ದಪ್ಪನೆ. ಆಂಡ್ ಆಂಡ್ ಪೈಪ್ ರಟ್ಟದ ಅಡಿಯರು ತೊಲೆ ಪುಚ್ಚೆಲ್ಲ. ಆಂಡ್ ಪಲ್ತ ಪಜ್ಜಿ ಪಜ್ಜಿ ಉಂಡು. ನನ್ನ ಕಣಕ್ ಇಜ್ಜಿ ಮುಜಿತು ಸಣ್ಣ ಕಣ ಕಣಕ್ ಕಟ್ಟನೆ. ಕರೆಂಟ್ ಉಂಡು ಬೊಕ್ಕ ಗಡಿ ಗಡಿ ಪೋಂಡ ಅವುಲು ಆಪುಜಿ. ರೆಡಿ ಮಲ್ಪಗ ಮಸ್ತ್ ಸಮಯ. ನಂಚ ಕೆಲವುದ ಬೀಡಿದ ವಸ್ತು ತೋಜ್ಜಿ, ರೀಲ್ ಇಜ್ಜಿ, ಬುಕ್ಕ ಕುತ್ತಿಜ್ಜಿ, ಕೆಲವ್ದು ದಾಲಿಜ್ಜಿ, ಕೆಲವ್ದು ಮಾತ್ರ ಓಳು ಮಿತ್ತು ಪಾಡ್ದೆರಿಗೆ ಓಳೊಂದು ಗೊತ್ತಿಜ್ಜಿ. ಅಂಚ ರೀಲ್ ಅಂದ್ರೆ ಸುತಟ್ಟಿಗೆ ಸುಂದುತ್ತನೆ ತುಲೆ ಪಿಂಕ್ ನೆಕ್ ಗಣೇಶ್ ಬೀಡಿ ಅದ ಅಂದೊಂದು ಗಣೇಶ್ ಬಿಡಿ ಭಾರತ್ ಬಿಡಿ ಇಂಕ ಗಣೇಶ್ ಬಿಡಿ ಭಾರತ್ ಬಿಡಿ ಭಾರತ್ ಬಿಡಿ ಮಂಚಲ ಮಸ್ತ್ ನೀಟ್ ಪಡ್ತೆ ಇಂಚಿನ ಪನ್ಪಿ ಬಿಡಿ. ಅಂಚ ಇತ್ತೆ ನೀಟ್ ಮಂತ್ ತೀಯೊಂದು ಉಲ್ಲೆ ಚಿನ್ನು ತೋಜೊಂದುಲ್ಲ. ಬೇಲೆ ಪಂಡ ಪುಗೆರೆ ದಿಕ್ಕೆದಂಚ ನುಂಗೆರೆ ಬೇಡ. ಅಮ್ಮ ಕಾಲ್ ಮಂತ್ ಬಂದಿತ್ತೇರಿ ಸೋಮವಾರ ಬಿಡಿ ಅವು ಪೂಂಕೆ ಬರ್ಪುಂಡು. ಅಂಚ ಪುಗೆರೆ ಸಮ ದಿಕ್ಕೆ ಒಂದು ಸಿಗಡಿ ಪತ್ತೊಂದು ಪಾಯ್ತು ಮಿದ್ದಿದ್ದು ನುಂಗಾಲ ಅಂತ ಎಂಕ ನೆನಪೇಜಿ. ಇತ್ತ ಪೋಯಿ ಇತ್ತ ಬೆಚ್ಚ ಬಂದು ಬರ್ಕ ಬುಕ್ಕ ಬೀಡಿ ಕಟ್ಟಿಗೆ ಜನ ಜಲ ಪುಂಕಿ ಬರ್ಪುಂಡು. ಬರ್ಸ ಟೈಮ್ ಅತ್ತ ಯಾಕೆ ಸಾಮಾನ್ಯ ಒಂದು ಇರಲ್ಲ ಒಂದು ಮುರ್ಕ ಅದಿತ್ತೆ ತುಲೆ ಈ ತಿರೋಣ ನುಗ್ಗೇಡಿ ಅಂಚಾದ. ಇತ್ತೆ ಫಸ್ಟಿಗೆ ಎಂಕಲ್ ಒಂಜಿ ಬೇಲೆ ಮಂತ್ ಬರ್ಪೆ ಅಂತ ಒಂಚೂರು ಎಂಕ್ ಮಾತ ಅವು ಎಂಕ್ ಬೀಡಿ ಕಟ್ಟರೆ ಪೂರ ಓಕೆ. ಆಂಡ ಕತ್ತೆರ್ ಪೋಡಂಗನೆ ಒಂಚೂರು ಬಂಗ ಆಪುಂಡೆ. ದಾಯೆ ಪಂಡ ಅವು ಮಸ್ತ್ ಸಮಯ ಆಂಡತೆ ಕಟ್ಟಂದೆ. ಅವು ದೊಡ್ಡ ಉಪ್ಪುನಗ ದೊಡ್ಡ ಒಟ್ಟಿಗೆ ಕಟ್ಟೊಂತೇನೆ ಅಡ್ದು ಬೊಕ್ಕ ಕಟ್ಟಂದ ಬುಕ್ಕ ಕಟ್ಟ ಒಂದು ಕತ್ತೆರ್ನ ಪೂರ ಮುಪ್ಪ ಪೂರ ತಾಗುನ ಆಯ್ತು ಸುಂದು ಪೂರ ಸುಂದು ದೀತೆ ರೆಡಿ ಮುಗ್ತದೆ. ಒಂಜಿ ನಾಲ್ ದಿನ ಬುಕ್ಕ ಹೆಂಗೆ ಸರಿ ಅಪ್ಪ ಕತ್ತೆರ್ರೆ ಇರ ಕತ್ತೆರ್ನಾಗ ಎಂಕ್ ಒಂಜಿ ಬಂಗ ಮೆಲ್ಲ ಮೆಲ್ಲ ಅಂಚಿತ್ತೆ. ಒಂಚೂರು ಬೆಚ್ಚ ಮಂತ್ ಬರ್ಕಬಲಿ ಉಪ್ಪುಣಿ ಆಂಡ ದೊಂಬುಗು ದಿಯೋಲಿ ಒಂಜಿತೆ ದೊಂಬಿಜ್ಜಿ. ಅಂಚಾದೆ ದಿಕ್ಕೆಲ್ದೆ ಒಂಚೂರು ಫ್ರೈ ಮಂತ್ ಬರ್ಕ. ತೂಲೆ. ಬೆಚ್ಚಾಂಡ್ ದಿಕ್ಕಣ ನಾ ಬೀಡಿ ಕಟ್ಟರೆ ಸ್ಟಾರ್ಟ್ ನಂಗೆ ನೆನಪಲ್ಲ ಬೋಂಡ ಬಿಸಿನೀರು ಕಾಯ್ಕೊಳ್ಳ ದಿಯಂದು. ಬೀಡಿ ಕಟ್ಟರೆ ರೆಡಿ ಬಂತೀಯ. ಬೀಟ್ ಕಟ್ಟುವೆ ಇತ್ತೆ ಸ್ಟಾರ್ಟ್ ಬಂದು ಬುಕ್ಕ ಲೇಟ್ ಆಪ್ ಲೇಟ್ ಸ್ಟಾರ್ಟ್ ಮಂತ್ರ ಬೇಗ ಬೇಗ ಕಟ್ಟು. ಅಂಚೆ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ please subscribe, like, share. Play bye.